ನಮಸ್ಕಾರ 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 ನಿಕ್ಲಿ ಕುಂಚಿ ಖುಷಿತ್ತ ವಿಚಾರ ದಾದ ಪಂಡ ಮುಂದುವೆ ಬರ್ಪಿನ 4ನೇ ತಾರೀಕು ಶನಿವಾರದಾನಿ ಅಬುದಾಬಿಡ್ ಪುಣಂಚಿನ ಅಲ್ವಾದ ಮಾಲ್ ಅಂಚನೆ 5ನೇ ತಾರೀಕು ದುಬೈದ ಅಲ್ಗುರೈರ್ ಸೆಂಟರ್ಡ್ ಕಾಂಡೆ 10 ಗಂಟೆಗೆ ಅಂಚನೆ 11 ಗಂಟೆಗೆ ರಡ್ ಶೋ ಮಸ್ತ್ ಮಲ್ಲ ಮಟ್ಟದ ನಮ್ಮ ಪ್ರೇಮದ ನಮ್ಮ ಮುಖ್ಯ ನಮ್ಮ ಪ್ರೀತಿದ ಶ್ರೀಯುತ ಮೋಹನ್ ರಾಜ್ ಮೇರು ಕಥೆ ಚಿತ್ರಕಥೆ ಬರೆದು ಸಿದ್ಧಾರ್ಥ್ ಶೆಟ್ಟಿ ನಾಯಕ ನಟಯಾದ ನಟನ ಬಲ್ತು ನೆಚ್ಚಿನ ಸೂಪರ್ ಹಿಟ್ ತುಳು ಚಿತ್ರ ತುಡರು ಮಸ್ತ್ ಮಲ್ಲ ಮಟ್ಟದ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ಮೂಲಕ ಬಿಡುಗಡೆ ಆರುಂಡು ನಿಕುಲ್ಲಾ ಬಲೆ ನಿಕುಲ ಇಲ್ಲ ಕೈತಲ್ದಕ್ಲೆ ಬಲೆ ಕುಟುಂಬ ಸಮೇತರಾದ ಬಲೆ ತುಡರು ತುಳು ಚಿತ್ರಣ ತೂಲೆ ಚಿತ್ರತಂಡ ಅಂಚನೆ ಚಿತ್ರರಂಗನ ಸಪೋರ್ಟ್ ಮಲ್ಪಲೆ ಕೆಲವು ಸೀಮಿತ ಟಿಕೆಟ್ ಮಾತ್ರ ಬಾಕಿ ಇತ್ತೇನೆ ಕರೆ ಮಲ್ಪಲೆ 0502961617 ಯಾನಿಕ್ಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಡಿ ಮರಪೊಚ್ಚಿ ಬಂಧುಲೆ 5ನೇ ದಿನ ಬಾಕಿ ತುರರ ತುಳು ಚಿತ್ರ ನಮ್ಮ ಪೆರ್ಮೆ ನಮ್ಮ ತುಳುನಾಡು. ಧನ್ಯವಾದ. ನಿತ್ಯೋದಾ ಪೂಜೆಗೆ ಜನಮಾನಿ